ಹಾಯ್ ಎಂಕುಲಿನಿ ನಾಗಾಗ ಒಂಜಿ ದೇವಸ್ಥಾನ ಹೋದವಳು ನಾಗನ ಮಾತ ಒಂಜಿ ಪೂಜೆ ಉಂಡು ಅಡೆ ಪೋಯಿಂದುಲ್ಲ ಅಂಚ ಪಿದಾಡ್ದ ಮಾಮ ಯಾನ್ ಬೊಕ ಜೋಕುಲು ಮಾತೊಲ್ಲೇರು ಅಂಚ ಪೋದು ಬರ್ಕತೆ ಅದು ಪುತ್ತಿಗೆ ನಮ್ಮ ನಾಗನ ಕಲ್ಲೆ ಫಲ ಪ್ರತಿಷ್ಠೆ ಮಲ್ಪನಾಗ ತೂದಿಪ್ಪು ಜತುಲೆ ಪ್ರತಿಷ್ಠೆ ಆಯ್ನಡು ಬೊಕ್ಕ ತೂಪ ಅಂಚ ನಾಗನ ಕಲ್ಲನ್ನು 40 ದಿನ ನೀರಿಡು ತೀದು ಅವೇನು ಕನತದು ಶುದ್ಧಾಚಾರೋಡು ಅಕಲು ಕುಲುದು ಅವೇನು ಎಂಚ ಆ ನಮ್ಮನಿಡು ಮಾತ ಅವೇನು ಪ್ರತಿಷ್ಠೆ ಮಲ್ಪರಿಂದ ನಮ್ಮ ತೂಕ ಅಂಚ ಯಾರು ನಿಕ್ಲೆಗೆ ಆ ದೃಶ್ಯವನ್ನು ನಿಕ್ಲೆಗೆ ತೋಜವರ ಇಷ್ಟ ಮಲ್ಪೆ ಐಕೆ ಪೋಂದುಲ್ಲೆ ತೂಲೆ ತೂಕ ಇಂಚಿನ ಫಂಕ್ಷನ್ಲಿಡು ಪೂರ ಅವಲೆ ಪಾತರ ಜಿನೇರ ದಾಯ ಪಂಡ ಶಬ್ದ ಒಂದು ಪೂರ ಉಪ್ಪುಂಡತೆ ಅಂಚಾದ ಯಾನ್ ಬ್ಯಾಕ್ಗ್ರೌಂಡು ವಾಯ್ಸ್ ಕೊರೊಂದುಲ್ಲೆ ಬೊಕ್ಕ ಇತ್ತೆ ಬತದ ನಮ್ಮ ಪಾನಕ ಪೂರ ಇತ್ತು ಅವು ಪರಿಯ ಬೊಕ್ಕ ಪೂಜೆದ ಉಲಾಯಿ ಬತ್ತ ಮೂಲು ಬನತಡೆಗೆ ಇತ್ತೆ ಬನತ ಒಲ್ತುಲೆ 2 ಸೈಡ್ ಮಂಡಲ ಮಾತ ಬುಡ್ಪಾದು ಐಕೆ ದಾದ ಪೂರ ಬೋಡು ಅವೆನ್ ಪೂರ ರೆಡಿ ದೀತೇರು ಅಂಚ ನಮ್ಮ ಇತ್ತು ಪೂಜೆ ತಗೊಂಡಿಲ್ಲ ಪೂಜೆ ದಿತ್ತಿನಂಚಿನ ಪೂರ್ಣ ಈ ಕುಂಭದ ಒಂಜಿ ಜಲ ದಾದ ಉಂಡು ಪಂಡ ಐತ ಒಂಜಿ ತೀರ್ಥನು ಅವಳು ಅಭಿಷೇಕ ಮಲ್ತೊಂದುಲ್ಲೆರ್ ಅನ್ನಗ ಭಿನ್ನ ಅತ್ತಿನ ಈ ನಾಗನ ನೇನು ಪೂರ ದೆತ್ತದು ಐಕ್ ಬೇತೆ ನಾಗನ 40 ದಿನ ನೀರುಡು ಪಾಡ್ದು ಕೊನತಿನಂಚಿನ ನಾಗನ್ಲ ಅಲ್ಪ ದೀತೇರು ಮಾತ ಐಕ್
ಬೋಡುತ್ತಿನ ಪೂರ ಪೂಜೆ ನೀನು ಪುನಸ್ಕಾರ ಪೂರ ಮಲ್ತದು ಇತ್ತ ತುಲೆ ಅಕುಲು ಐತ ಅಭಿಷೇಕನು ಮಲ್ತೊಂದು ಉಳ್ಳೇರು ನನ ಇತ್ತ ಬೊಕ್ಕದ ಅಲಂಕಾರ ಪೂರ ಬೊಕ್ಕ ಅವರೆಗುಂಡು ಆತುಜಿ ಇತ್ತ ಅಂಚ ಇತ್ತ ನಮ್ಮ ಪೂಜೆನ ತೂವೊಂದುಲ್ಲ ಬೊಕ್ಕ ಇತ್ತ ತುಲೆ ಮಾತ ಒರಿಯೇ ಅವೇನು ಪಾಸ್ ಮಲ್ತದು ಕೊನಪುನಂಚಿನ ಒಂಜಿ ವ್ಯವಸ್ಥೆನ ಮಲ್ತೊಂದು ಉಳ್ಳೇರು ಅಂಚನೆ ಚೆಂಡೆ ವಾಲಗದ ಕುಲು ನೆತ್ತ ಪಿದ ಹಿಡ್ದುಲ್ಲೇರು ಪಾಗರದ ಪಿದ ಹಿಡ್ದುಲ್ಲೇರು ಮೂಲು ಚೆಂಡೆ ದಕುಲು ಮಾತ್ರ ಉಳ್ಳೇರು ಅಂಚ ಮಾತ ಕುಂಭದ ಅಭಿಷೇಕನ್ ಮಾತ ಮಲ್ತೊಂದುಲ್ಲೇರು ಅಂಚ ಒಂಜಿ ಪೂಜೆನ ನಮ್ಮ ತೂವೊಂದುಲ್ಲ ತೂಕಾತೆ ದಾದ ಒಂಜಿ
ವಿಧಿ ವಿಧಾನೋಡು ಒಂಜಿ ಆರ್ನ ಕೈಟ್ ಕೊರಿಯರು ಪನ್ನಗ ಈ ಮಂಡಲೊಡು ಪೂರ್ಣ ಕುಂಭನು ದೀತಿನಂಚಿನ ಮಲ್ಲ ಪೂರ್ಣ ಕುಂಭನು ಆರ್ನ ಕೈಟ್ ಕೊರ್ತೆರೆ. ಅಂಚನೆ ಒಂದಿತ್ತೆ ಫಸ್ಟ್ಗೆ ಮಲ್ಲ ನಾಗರಾಜಗ್ ಕೊನೋದು ಒಂಜಿ ಉನೇನು ಅಲಂಕಾರ ಮಲ್ಪೆರು. ಅವು ಆಯ್ನಡ್ದು ಬೊಕ್ಕ ಬಾಕಿದ ಪೂರಾ ನಾಗನಕ್ಲೆಗ್ ಅಂಚನೆ ಅಲಂಕಾರ ಮಲ್ಪೆರು. ಅವೇ ಒಂಜಿ ಪೊರುಳು ಪನ್ನಗ ನಂಕ್ ಈ ಭೂಮಿದ ಮಿತ್ತು ಪುಟ್ಟಿನ ಮನುಷ್ಯ ಮಾತೆರೆಗ್ಲ ಒಂಜಿ ಕೈ ಬಾಯಿ ನಾಲೈ ಅಂಚನೆ ಕೈ ಕಾರು ಕಣ್ಣಿಗೆ ಪೂರಾ ಒಂಜಿ ಅನುಗ್ರಹ ಬೋಡಾಯಿನ ಒಂಜಿ ನಾಗೆ ಅಂಚಾದು ನಮ್ಮ ನಾಗನ ಏಪಲ ದುಂಬುದೀದು ನಮ್ಮನಂಚಿನ ಒಂಜಿ ಜನಕುಲು ನಮ್ಮ ಮನುಷ್ಯದ ಪುಟ್ಟಿನಡು ಬೊಕ್ಕ ನಾಗನ ನಮ್ಮನಿ ನಾಯಿ ಏರ್ಲ ಇಜ್ಜಿ ಪನ್ನಕ್ಕೆ ಜಾತಿ ಮತ ಭೇದ ಪುರ ದಾಲಜ್ಜಿ ಪ್ರತಿಯೊರಿಲ ನಾಗನ ನಂಬುವೆರು. ದುಮ್ಮು ನಮ್ಮಂದೇ ಇತ್ತಿನಂಚಿನಕು ಸಮೇತ ಇತ್ತೆ ಮಾತಿರ್ಲ ನಂಬುವೆರು. ದಾಯ ಪಂಡ ಒಂದು ತುಳುನಾಡತ್ತೆ ಅಂಚಾದು ಒಂದು ನನ್ನ ಅಲಂಕಾರ ಮಲ್ಪುವೆರು ತೂಕ ನಮ್ಮ ಒಂಜಿ ಅಲಂಕಾರ ಮಲ್ಪುನಂಚಿನ ಒಂಜಿ ಪೊರುಳುನು ತೂಪುನ ಒಂಜಿ ನಮ್ಮ ಪುಣ್ಯ. ಯಾನು ದುಂಬು ಫಸ್ಟ್ ಹಿಡ್ದು ಏಪಲ ತೂತುಜಿ ಐಡು ಯಾನ್ ಪೋಪುನಿಡ್ ದುಂಬುಲ ಮಸ್ತ್ ಈ ಮಂಡಲ ಬರೆಪುನಂಚಿನ ಪೂಜೆ ಅಂಚನೆ ಪೊಂಜು ಅಂಜು ಕುಳುದು ಐಕೊಂಜಿ ಪೂಜೆ ಮಲ್ಪುನಂಚಿನ ಒಂಜಿ ಕ್ರಮ ಬಾರಿ ಶೋಕಿತ್ತು. ಒಂಜಿ ಸುರೂಕು ಪೋದು ಒಂಜಿ ತೂಪುನಂಚಿನ ಭಾಗ್ಯಲ ಬೋರ್ಡ್ಗೆ ನಂಕ್ ಅಂಚನೆ ಫಸ್ಟ್ಗೆ ಮಂಡಲ ಪಾಡ್ನಾಗ ಪೋತುಜಿ ಅಂಚನೆ ಪೊಂಜನಕ್ಲು ಮಾತ ಕುಲ್ಲುದು ಐಕ್ ಫಸ್ಟ್ ಪೂಜೆ ಮಲ್ಪುನಂಚಿನ ಒಂಜಿ ಅವನೇನು ಯಾನ್ಲ ತೂತುಜಿ ಅಂಚದು ನಿಕ್ಲೆಲ ತೋಜಾದಜ್ಜಿ ಇತ್ತೆ ಅಲ್ತು ಬೊಕ್ಕದ ಪೂರಾ ಪೂಜೆನ್ಲ ನಮ್ಮ ತೂವೊಂದುಲ್ಲ. ನಾಗನ ಒಂಜಿ ಪೂಜೆನ್ಲ ಅಂಚನೆ ಮಾತೆರೆಗ್ಲ ಒಂಜಿ ಸುರುಡ್ದು ತೂವರೆಗೆ ತಿಕ್ಕುಜಿ ಐಕೋಸ್ಕರ ಯಾನ್ ನಿಕ್ಲೆಗ್ ಸುರುಡ್ದು ತೋಜ್ಪಾವಡ್ ಪಣದೆ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ. ಅಂಚ ಸುರುಡ್ದು ಒಂಜಿ ಕುಂಭದ ಒಂಜಿ ಅಭಿಷೇಕ ಅಂಚನೆ ಪೂರ್ಣ ಕುಂಭದ ಒಂಜಿ ಅಲಂಕಾರ ಕೊನೊಂದು ಮಲ್ಪನಂಚಿನ ಪೂರ ತೋಜ ಒಂದುಲ್ಲೆ. ಅಂಚ ತುಲೆ ಇತ್ತೆ ಪೂರ್ಣ ಕುಂಬುಡುತ್ತಿನಂಚಿನ ಒಂಜಿ ತೀರ್ಥನ್ಲ ಐಕ ಅಭಿಷೇಕ ಮಲ್ತೇರು ಅಂಚನೆ ಅಲಂಕಾರ ಮಲ್ತೊಂದುಲ್ಲೇರು. ನಮ್ಮ ಅಲಂಕಾರದ ಪೊರ್ಲುನ್ಲ ತೂವೋಡು ಅಂಚನೆ ತೀರ್ಥ ಪ್ರಸಾದವನ್ಲ ದೆತೊನೊಡು ಅಂಚನೆ ಅನ್ನ ಸಂತರ್ಪಣೆ ಪೂರ ಉಂಡು ಅವಲ ಮಲ್ಪೋಡು ಅಂಡ ಏತ್ ಮಲ್ಪರ ಹಾತಿನ ವೀಡಿಯೋ ಮಲ್ಪಾನ ಅನ್ನ ಸಂತರ್ಪಣದ ಮತ್ತು ಮಲ್ಪನ ಒಂಜಿ ಐಡಿಯಾ ಇಜ್ಜಿ ಪನ್ನಗ ಯಾನತ್ತೆ ಒಂದು ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರ್ನೆಟ್ ಹತ್ರ ಪನೊಂದುಲ್ಲೆ ಅವು ಯಾನು ಮಲ್ತೊಂದುಜ್ಜಿ ಮಲ್ದಿಜ್ಜಿ ಬೊಕ್ಕ ನಿಕ್ಲೆಗ್ ಪೂಜೆದ ಪನ್ನ ದಾಯ ಮಲ್ದಿಜ್ಜಿ ಪನ್ನಗ ಲೆಂತ್ ಆಪುಂಡತೆ ಇತ್ತೆನೆ 14 ನಿಮಿಷ ಅಂಡ್ ನನ್ನ 14 ನಿಮಿಷದ ವೀಡಿಯೋ ನಾನು ನಿಕ್ಲೆ ಪಾಡೊಂದುಲ್ಲೆ ಇನಿ ಮಾತೆರ್ಲ ತೂವೋಡು ಇಂಕ್ ಸಪೋರ್ಟ್ ಮಲ್ಪೋಡು ನಿಕ್ಕುಲು ಬೊಕ್ಕ ಇನಿ ಅಂಚನೆ ಬತ್ತದು ಒಂಜಿ ಅಪ್ಪೆ ಪಂಡೇರು ಈರು ವೀಡಿಯೋ ಮಲ್ಪನಾರ ತಂದು ಅಂಡ ಎಂಕ್ ಮಸ್ತ್ ಖುಷಿ ಅಂಡ್ ದಾಯ ಪನ್ನಗ ಆ ಒಂಜಿ ನೆಟ್ಲ ಬತ್ತದು ಏನಡ ಪಂಡೇರತ್ತ ಪಾತೆರಿಯರತ್ತ ಅಂದು ಅವೇ ನಾನು ಕಡ್ಲ ಪಂಡೆ ಅಂಚನೆ ಏರ್ಲ ಗುರ್ತುಂಡ ಬತ್ತದು ಪಾತೆರ್ಲೆ ತೊಂದ್ರೆಜಿ ಆನ ಅರ್ನ ಒಟ್ಟಿಗೆ ಫೋಟೋ ತಿಪ್ಪುನ ಅತ್ತು ವೀಡಿಯೋ ಮಲ್ಪನ ಕೇಂದೊಲಿತ್ತಲೆ ಅಂಡ ಅವು ಒಣಸು ಮಲ್ತು ಬನ್ನಗನೆ ಯಾರು ಪಾತೆರಿ ಏರಿಯನ್ನ ತರಕ್ಕೆ ಪಕ್ಕ ಪೋಯಿಜಿ ಪಿದಾಯ ಮಿನಿತಿ ಕುದಿತ್ತಂಡೆ ಎಂಕ್ ಅತ್ತಂಡ ಸುರುಟಂಡ ಬೊಕ್ಕ ಲಾಸ್ಟ್ ಗಂಡಲ ಅತ್ತಂಡಲ ಯಾನು ಅರಡ ಕರೆಕ್ಟ್ ಆದ ಪಾತೆರ್ದುವೆ ಅಂಚದ್ದು ಎಂಕ್ ಯಾನ್ ಪಂಡೆ ಸಪೋರ್ಟ್ ಮಲ್ಪಲಂದ ಆತೆ ಪಂಡೆ ದಾಲ ಜಾಸ್ತಿ ಪಾತೆರ್ದಜ್ಜಿ ನೆಕ್ಸ್ಟ್ ತಿಕ್ಕಂಡ ಅರಡ ಪಾತೆರಡೊಂದು ಮನಸ್ಸುಂಡು ಅಂಚನೆ ಒಲ್ಲ ತಿಕ್ಕಂಡ ಎನ್ನ ವೀಡಿಯೋ ತೂವೊಂದುಲ್ಲರಾತ ನನ್ನ ತಿಕ್ಕಂಡಲ್ಲ ಪಾತೆರ್ಲೆ ಒಟ್ಟಿಗೆ ಫೋಟೋ ತಿಪ್ಪುನಂಡಲ ತಿಪ್ಪೊಲಿ ವೀಡಿಯೋ ಮಲ್ಪುನಂಡಲ ಮಲ್ಪೊಲಿ ಮಾತೆರ್ಲ ಎನ್ನ ನಿಕ್ಲೆಗ್ ಸೊಲ್ಮೇಲೆ ಒಂದು ಪನೊಂದುಲ್ಲೆ ದಾಯ ಪಂಡ ನಿಕ್ಕಲು ಸಪೋರ್ಟ್ ಮಲ್ತೊಂದುಲ್ಲರಾತ ಅಂಚನೆ ನನ್ನ ದುಮ್ಮಗಳ ಎಡ್ಡೆ ರೀತಿಡಿ ಸಪೋರ್ಟ್ ಮಲ್ಪಲಂದು ಪನೊಂದು ಈ ಪೂಜೆನು ಪುರ್ಲುಡು ನಮ್ಮ ತೂದು ಆಶೀರ್ವಾದನು ನಿಕ್ಕಲು ವೀಡಿಯೋ ತೂನಗಲ ಕೇನೊಲಿ ಬೇಡೊಲಿ ದಾಯ ಪನ್ನಗ ದೇವೇರು ಪೂರ ಕೊಡಿಡ್ಲ ಇಪ್ಪವರೆಗೆ ನಮ್ಮ ವೀಡಿಯೋಡು ತೂನಗಲ ವೀಡಿಯೋ ನಿನ್ನರ ಬಲ್ಲಿ ನಮ್ಮ ಉಲೇ ಉಲ್ಲ ನಿನ್ನೋಡು ಅಂಚ ತುಲೆ ಒಂದೊಂಚೂರು ಸಬೆತ್ತ ಪತ್ತದಾತಿ ಬೊಕ ಸಬೆತ್ತ ಯಾನು ಹೆಚ್ಚ ವೀಡಿಯೋ ಮಲ್ಪರ ಪೋತುಜ್ಜಿ ದಾಯ ಪನ್ನಗ ದೇವರನ್ನೇ ಜಾಸ್ತಿ ಕ್ರಮ ಪ್ರಕಾರ ಮಲ್ಪನ ನಿಕ್ಲೆ ತೋಜ್ಪಾವಡು ಬಂಟ್ನಿಕ್ ನಾನು ಅವಳು ಜಾಸ್ತಿ ದೇವರನ್ನೇ ತೋಜ್ಪಾದೀನಿ ಜನಕ್ಲ ಮಾತ್ರ ಹೆಚ್ಚ ತೋಜ್ಪಾದ ಜಾಕ್ಲು ಪೂರ ಅಂಚಿ ಇಂಚಿ ಓಲೋಲು ಉಲ್ಲೇರು ಅಂಚಾದ ತುಲೆ ಒಂದು ಅಲಂಕಾರ ಆಯ್ನಡ್ದು ಬೊಕ್ಕ ಒಂಜಿ ಮಾಲ್ತಿನ ವೀಡಿಯೋ ಅಂಚ ತುಲೆ ಶೋಕುಂಡತೆ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ನಿಕ್ಲೆಗ್ಲ ಇಷ್ಟ ಅಂಡ್ ನೆನ್ನುವೆ ಅಂಚ
ಬೊಕ್ಕ ಸಪೋರ್ಟ್ ಮಲ್ಪಲೆ ಮಾತಿರ್ಲ ವೀಡಿಯೋ ಫುಲ್ ತೂಲೆ ಅರ್ಧ ತೂವಡ್ಚಿ ಮಸ್ತ್ ಖುಷಿ ಆಪುಂಡು ತೂಲೆ ನಿಕ್ಲೆಗ ದೇವರಡ್ಡೆ ಮಲ್ಪೇರೊಂದು ಪನೊಂದು ಎನ್ನ ಪಾತೆ ರೆಡೆ ಉಂತವೆ ವೀಡಿಯೋ ಉಂತಾದಿಜ್ಜಿ ತೂಲೆ ಇನ್ನಿತ್ತ ವೀಡಿಯೋ ನಿಕ್ಲೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಂದೆ ಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಇನ್ನಿವರ್ತಿ ತಿಕ್ಕಿಯರು ಎನ್ನ ಸಬ್ಸ್ಕ್ರೈಬರ್ ಬತ್ತದ ಪಾತಿರಿ ಖುಷಿ ಅಂಡು ಬೊಕ್ಕ ಅಂಚನೆ ಗುರ್ತ ತಿಕ್ಕಂಡು ನಿಕ್ಲು ಬತ್ ಪಾತಿರ್ಲಿ ಎಂಕ ಗೊತ್ತಾಗ್ತದೆ ಅಂಜಪ್ಪ ನಂದು ಇನ್ನಿತ್ತ ವೀಡಿಯೋನ ಇಡಗೆ ಮುಗಿಪ್ಪೆ ಎಲ್ಲ ತಿಕ್ಕುವೆ ಬಾಯ್.